ಸೇಮ್ ಉಂಟು ನಂದತಿ ಲವ್ ಇಡೀ ಕವೆ ಕಡೆ ಉಂಟು ನಡ್ತಾ ನಡ್ದ ಅಂಚೆ ಅಂಚು ಬಲಮೆ ಒಂಜಿ ಸಂಗೋಟು ಬರ್ತಾರಲ್ಲ ಅವು ಎಂಚಿನ ಪೂದ ಅಪ್ಪನ ನಾಯಿ ಮಾತ್ರ. ಹಾಂ ಹಾಂ Hi guys, welcome to Manish Shetty ಲಾಕ್ಸ್ಲಿ. ಇಂಚ ಅಪ್ಪು ಫೋಟೋ ಶೂಟ್ ಬೈದ ಬಾಮ್ ಶುರು ಮಲ್ತೇರಿತ್ತೆ. ಹ್ಞೂ ನನ್ನ ಕೆಲ ಒಳ್ಳೆದಿಲ್ಲ ನನ್ನ ಕೆಲ ಬರ್ತದೆ ಶುರು ಆಪುಂಡು. ಅದೇ ನಮ್ಮ ಹಾಟ್ ಸ್ಟಾರ್ ಉಳ್ಳೇರು ವಾರದ ನಿನ್ನ ನಮ್ಮ ಅಲ್ಪ ಎತ್ತೇನಿ ಪುಚ್ಚೇರಿ ಒಂದು ಡ್ಯಾಮ್ ಹಂಚಿದ ಪುಚ್ಚೇರಿದ ತದೆ ಏರು ಬಿಡ ಒಂದಾ ತಾಸೇನಾ. ಹ್ಞೂ ಎಡ್ಡೆ ಎಡ್ಡೆ ದೇವಕ್ಕಲ್ಲ ಬಾಯಿ ಎಡ್ಡೆಜ್ಜಿ ಎಡ್ದೆ ಅಂತಲ್ಲ ಬಾರಿ ಪೊರ್ಲದ ಫೋಟೋ ಶೂಟ್ ಮಾತ್ರ ಅವನುಂಡು ಉಳ್ಳೇರು ಅಪ್ಪು ಶೆಟ್ಟಿ ತೋಡು ಉಳ್ಳೇರು. ಎಸ್ ಕ್ಯಾಮರಾಮ್ಯಾನ್ ತುಲೆ ನಮ್ಮ. ಹಲೋ ಗೈಸ್, ಎಂಚಿನ ಪೂದ ಅಪ್ಪನ ನಾಯಿ ಮಾತ್ರ. ಹಾಂ ಹಾಂ ಅವು ಅವಳು ಮೇ ಮಾಡ ಮಾಡಲ್ಲ ಅವಳು ತೋಡು. ಕ್ಯಾಮರಾಮ್ಯಾನ್ ಫೋಕಸ್ ಕರು. ಅಪ್ಪನ ಎಲ್ಲಂಜಿ ಎಲ್ಲತ್ತೆಲ್ಲಂಜಿ ಎಂಗೇಜ್ಮೆಂಟ್ ಅಂಚ ಮದುವೆ ಪಂಬೆ ಅಪ್ಪು ಸೋಮವಾರ ಪ್ರೀ ವೆಡ್ಡಿಂಗ್ ಶೂಟ್ ಆವೊಂದುಂಡು. ಹೊರ ಮಿಸ್ ಆಪುಂಡು ಪನ್ನಾಗ ಹೊರ ಮಿಸ್ ಆಪುಂಡು ಪನ್ನಾಗ ಕೂಡ ಅವೆಲ್ಲ ಪಾಡುವಿರು ಕಮೆಂಟ್ ನೀರ್ದ ಅಂಚ ಅಂತಾರು ಮಾತ್ರ ಎಡ್ಡೆ ಬರ್ಪುಂಡು ಬೆ ಅಪ್ಪು. ಮಾತ್ರ ಜಾಗ್ರತೆ ಒಳ್ಳೆವರು ತೋಡುಡು ಸುದ್ದೆ ಬರಿ ಆತ ನಿನ್ನ ಸೂತು ಅಜ್ಜಿ ಬೇ ಚಪ್ಪಲು ಮಾತ್ರ ಎಡ್ಡೆ ಸೇವ್ದರೆ ಅಲ್ಲ ಸೇವ್ದರೆ. ಲೈಟ್ ತುಲೆ ನಮ್ಮ ಲೈಟ್ ತುಲೆ ಲೈಟ್ ಎಂಚ ನೀ ಕರೆಕ್ಟ್ ಗೊತ್ತವನು ಅದು. ಅವನ ಇಂಚನ ಇಂಚದೇ ಪೋದ ಕ್ಯಾಂಡಿಡೇಟ್ ಬೇಕು ಮಾತ ಅವು ರೆಡ್ಡೆ ಇರ್ಪುಂಬೆ ಪೋದು ಬಂಗ ಅವನು ನಿಕ್ಕರವ್ರ. ಹಾಂ ದೂರವೇ ನಡ್ತಾ ನಡ್ದ ಅಂಚೆ ಅಂಚು ಬಲಮೆ ಒಂಜಿ ಸಂಗೋಟು ಬರ್ತಾರಲ್ಲ ಅವು. ಹಾಂ ಧೀರ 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 ನಡ್ತಾಲಮೆ ದಾದು ಶಕ್ಕಾತೀನಿ ಬಲಮೆ ಸ್ಟ್ಯಾಚು ಅಲ್ಲಮೆ ಕುಟ ಪಿರ ಪೋಯಿ ಮಾರೆ ಸಿದ್ಧಾರ್ಥ ಪೋಯಿನ ಪೋಪಿ ಪಿರ ಮೆಲ್ಲ ಬಲ ಮೆಲ್ಲ ಸ್ಟ್ಯಾಚು ಸ್ಟ್ಯಾಚು. ಹಾಂ ಮೂ ಸ್ಟ್ಯಾಚು ಮೂ ಓ ಪಡೆ ಯಾರು ಅತಿ ಬರೋಣ ಏತ್ತೊಂಜಿ ನನ್ನ ಪದ್ಯ ಪಾಡುವೆ ಪದ್ಯ ಪಾಡುವೆ ಧೀರ ಹಂಗೊಂಜೆ ದಾಲ ಮಲ್ಪ ಆಪುಜಿ ಅಪ್ಪು ಇನ್ನಿ ಅರಪು ರಪ್ಪು. ಹಾಂ ಪೋ ಯಾಮನ್ನ ಉಂತೋಜಿ ಯಾವನ್ನ ಉಂತೋಜಿ ಬೇ ನಿಂಗೆ ಮರಲ್ಲ. ಯಾನ್ ಏಪಲ ಕ್ಯಾಮರಾಮನ್ ರೆಸ್ಪೆಕ್ಟ್ ಕೊರ್ಪೆ. Give respect and take respect. Statue ಬಂಡಾರ ಕೂಡ. ಅಂಚೆಂಗ್ respect ಕೊರ್ಪೇತ ಅಪ್ಪು full respect Manish ಬಂಡೊಂಜಿ ದೇಶದೊಂಜಿ ಸತ್ಪ್ರಜೆ ಅವೇಂಜ ಗಮ್ಮತ್ ಅರೆ ಒಂಜಿ ಬಾಡ್ ರಡ್ಡ್ ಜನ ಅನ್ಪೇರಿಗೆ ಇಂಜ ಅನ್ಪೇರಿ ಮನೀಶ್ ಅವೇ ಅಣ್ಣ ಅನ್ಪೇರಿ ಅಥವಾ ಹಾಕೊಂಡು ಪನ್ಪಿನಿಗೆ ಅಲ್ಲ ಒಂಜೆ ಕೋಲಿ ನಾಲ್ಕು ಕೋಲಿ ನಂಬರ್ ಅವ ಎಡ್ಡೋನದ ನಡ್ತಾ ಮರಿ ಬಂದು ಓಕೆ ಇತ್ತೆ ಮನೀಶ್ ಶೆಟ್ಟಿ ಬೇರೆ ಫೋಟೋಶೂಟ್ ಪೋಂದುಲ್ಲೇರು ಓಕೆ ಯಾನ್ ಅರ್ನ ಕ್ಯಾಮರಾ ಪತ್ತೊಂದು ಯಾನ್ ಲಾಗ್ ಮಲ್ತೊಂದುಲ್ಲೆ ಒಂದು ನಿಜವಾದ್ಲ ಒಂಜಿ ಅರ್ಬುಂದು ಪಣುವೇರು ಅಂಡ್ ಅರ್ಬ ಅತ್ತಿ ಒಂಜಿ ಆಯನ ಮಿತ್ತಿ ಇಪ್ಪು ನಮ್ಮ okay okay ready ಅವು ಹೊರ ಅಡ್ಡ ಬತ್ನ ಮೊಬೈಲ್ ಬಗ್ಗ ತೂವಾಡು ಮಾರೆ ಬೆತ್ತಂಡ ಹೋಗ್ಬೇರುತ್ತೆ ಸೀದಾ ಆ ಕೇಬಲ್ ಮೇಲ್ ಬರ ತುಲೆ ಮೇಡಮ್ they ಅರು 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 ಮಾಮು ಬಂಡ ಬೇರೆ ರಂಜು ಮಾಮು ಸಿದ್ಧಗಟ್ಟಿನ ಟಾಪು ಫೋಟೋಗ್ರಾಫರ್ ಏರೊಂದಿಗೆ ಬರ್ಚೆ ಬರ್ಚೆ ಓಕೆ ಕಟ್ ಮಲ್ಪ ಅವನು ಅದನ್ನ ಫಸ್ಟ್ ಈ ಉಂಟಿನ ಸಮ ಉಂಡು ಅಂದ್ರೆ ಶರ್ಟ್ ಎಕ್ಕಡ್ದಲ್ಲಿ ಚುಮ್ಮಿ ತೋಚಿರಲ್ಲ ಹಾಂ ಅವು ಕಟ್ ಮಲ್ಪ ಅದೇ ಕಟ್ ಮಲ್ಪ ಚುಮ್ಮಿನ ಕಟ್ ಮಲ್ಪ ಕೈ ಪೂರ ಪಡಬ ಲೈಟ್ ಅವ್ನು ಕೈ ಎದುರು ಇಟ್ಪಾಡಿ ಅವ್ರು ರೆಡ್ ಚೈನ್ ಎದುರು ಪಡಲಿ ಕೈತಲ್ ಕೈತಲ್ ಮಲಜ್ ತುಲೆ ಈ ವೀಡಿಯೋ ಡೆಂಚ ಬರೋಂದ್ಲೆ ತುಲೆ ಎಲ್ಲ ಏನ ಪೋಸ್ಟ್ ಡೆಂಚ ಬರ್ಪೆ ತುಲೆ ಐಟು ಸೋಕ್ ಬತ್ತಿಪ್ಪಿ ಪಿರಬೋದು ಎದುರು ಬಲಿಗೆ ಅವರ ಮೆಲ್ಲ ಎದುರು ಬಲಿ ಏನು ಪನ್ನ ಗಡಿಗೆ ಉಂಟೋಡು ಸ್ಟ್ಯಾಚು ಬಂತು ಮ್ಯಾರೇಜ್ ಹೋಗ್ತೀನಿ ಅಡ್ಡ ಅಡ್ಡ ನಲ್ಪಂಡ್ ಮೆಲ್ಲ ಬಲಿಗೆ ಅಂಚೆನ್ಪ್ಲಿ ಎಂಚ ಒತ್ತರ ಅಂಚೆ ಉಂತಲೆಗೆ ಉಂಟು ನಾರ್ಮಲ್ ಮತ್ತಿನ ಕಲೆ ಈ ನಡ್ತೊ ಮನ್ನ ಇಂಚ ಉಂತಾರ ಅಡಿಗೆ ಅಂಚೆನ ಉಂಟು ಇತ್ತ ಇಂಚ ಗಾರಿ ಇತ್ತಿನ ಅಡಿಗೆ ಅಂಚೆನ ಇತ್ತು ಬಲೆ ಉಂಟ್ಲೆ ಬಚ್ಚಿದ ಬೋರ್ಡ್ ದುಂಪಿರಬೋದು ಒಂದು ಸ್ಟೆಪ್ ಎದುರು ಬಾರ್ದು ಬಲೆ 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 ಅಡೆ ಉಂಟ್ಲೆ ಸೇಮ್ ಉಂಟು ನಂದತಿ ಬೇರೆ ಸಾದ ಬೇರೆ ಎಕಾಡು ಪಡ್ಲಾಕ ಊದೀಪಿನ ಕಾರ್ ಇಂಜ ಬತ್ತಿ ಬಿಡಿಗೆ ಉಂಟಲ್ಲ ಬೆತ್ತ ಕುಜಲ್ ಬಿಡ್ದ ಹತ್ತು ಇಂಚ ಹಣ್ಣ ಬೇತ ಈಜಿನ ಕೈ ಬತ್ತೊಂದು ಇಂಚ ಬತ್ತನಿಲ್ಲ ಏರಿಯಾ ವಿಷ್ಣುವರ್ಧನ ಅವ ಕಂಫರ್ಟ್ ಇತ್ತು ನಮ್ಮ ಮಾತ್ರ ಇಜಿನ ಬಿಡ್ಚು ಬಲ್ತ ಮರುಚಿ ಮೆಲ್ಲ ಮೆಲ್ಲ ಬನ್ನ ಅಡಿಗೆ ಉಂತಿಯಾರ ನಾಡು ಅವೇ ಸರಿ ಬಲೆ ಹ್ಞೂ ಅಂಚಿನ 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 చూసి ఫైనల్ ఇప్పాడు ಕೆಲವರು ಎತ್ತಿರು ಮಾತ್ರ ಆಯ್ತು ಒಂಜಿಲ ಬರಜು ಒಂಜಾಟ ಗಾಲ್ಗೆ ಬರ ಕಾನು ಮುಚ್ಚಿನ ನಿದ್ರೆ ದೊಗ್ಲಿಗೆ ಒಂದು ಕೇರಳ ಕೇರಳ ಫೋಟೋ ನಮ್ಮ ಮೂರೆಲ್ಲ ಆಂಡ್ ಫೈನಲಿ ಎಂಗಲ್ಲ ಇನಿ ಫೋಟೋ ಶೂಟ್ ಆಂಡ್ ಇತ್ತೆ ಇತ್ತೆ ಲೈಟ್ ಯಾನ್ ಇತ್ತೆ ಇಕ್ಲೇನ ಸ್ಟ್ರೀಟ್ ಲೈಟ್ ಎನ್ನಾರು ಸ್ಟ್ರೀಟ್ ಲೈಟ್ ಹತ್ತು ಅಲ್ಲ ಮಂಚಿನ ತೂಜಿ they ಮುಟ್ಟೆ ಮುಟ್ಟೆ ಅಪ್ಪ ಬತ್ತಲ್ಲ ಬೇ ಬತ್ತಲ್ಲ ಪುಯ್ ಈ ತೋಜ್ಜೆ ಏತ್ ಬಂಗ ತುಲೆ photo shoot photographer ತುಲೆ ನಮ್ಮ ನಿಕ್ಲೆಗ್ ನಮ್ಮ ಸಿದ್ದಕಟ್ಟೆ ಅರಂಬೋಡಿ ಅಂಚನೆ ನಮ್ಮ ಎಲೆನಾಡು ಆ್ಯಪ್ದ ಏತ್ ಗ್ರಾಮಲುಲ್ಲ ಏತ್ ಗ್ರಾ ಪುಚ್ಚ ಅತ್ಯ ಅತ್ತೆ ಈ ಆ್ಯಪ್ ಏರ್ ಮಾತು ಉಲ್ಲ ನಿಕ್ಲೆ ಒಂಜಿ ಪಾಸ್ಪೋರ್ಟ್ ಸೈಡ್ಸ್ ಅಂಚನೆ ದಾದಾದ ಮಾತು ಫೋಟೋ ಬೋರ್ಡ್ ಇತ್ತಿನ ದಂಡ ಅರು ಡಿಜಿಟಲ್ ಸ್ಟುಡಿಯೋ ವಿಲಾಸ ಒಲ್ಪಪ್ಪು ನಮ್ಮ ಸಿದ್ದಕಟ್ಟೆ ರೇಷ್ಮಾ ಬಾರ್ ಖಂಡಿತ ಹೌದು ಅವ್ರು ಏರಿಗ್ಲ ಗೊತ್ತಾಪು ಮಾರ್ರೆ. ರೇಷ್ಮಾ ಬಾರ್ ಆಯ್ತು ಮಿತ್ತದ ಫ್ಲೋರ್ ಉಪ್ಪು ನಂಚಿತ್ತಿನ ಅರು ಡಿಜಿಟಲ್ ಸ್ಟುಡಿಯೋ ಅಲ್ಲಿ ಇತ್ತೆ ಗೊತ್ತಾನ ಅರು ಮೋನದಲ್ಲಿ ಸರಿ ಆತೇನು ತಮ್ಮ ನಿಕ್ಲೆ ಏನಂದ ಪರ ಮಾತಿರ್ಲ ಫೋಟೋ ಶೂಟ್ ನಾವು ಗ್ರ್ಯಾಂಡ್ ಅದು ಕಾರ್ಡ್ ಮಾತು ಹೋಗ್ಬೇಕು ಎಂಕುಲು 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 ಏಪ ಪಾಪದ ಕ್ಲಾತಿ ಮಾಮ ಫೋಟೋ ಶೂಟ್ ಆಂಡ್ ಅಪ್ಪು ಇನ್ನು ಹಂಗೆ ಮಾತು ತೋಜಿ.